Syrian love birds family. ನಮ್ಮ ಇನಿ ಶಶಿತ್ಲು ಬೈದ ಮಸ್ತ್ ದೊಂಬುಂಡು ತೂವರೆ ಒಂದಿಜ್ಜಿ ಪಂಡ ಇನಿ ಎಂಕುಲು ದಯಬತ್ತ ಬಂಡೆಡೆಗ್ ಮರವಾಯಿ ಪೆಜ್ಜಾರೆ ಬೈದಿನಿ ಇನಿ. ಸೊ ಫುಲ್ ಮಾಸ್ಕ್ ಬರಬಾರ್ದು, ಜಾಲಿ ಆತ. ನಮ್ಮ ದನಿಕ್ಲೆಗ್ ಒಂಚೂರು ಒಂಚೂರು ಹುಷಾರಿಜ್ಜಿ, ಜ್ವರ. ಸರ್ದಿ ಗೊತ್ತಲ್ಲ ಬೈದ. ಅರೆ ಒಂಚೂರು ಮಿತ್ತಲ್ಪ ಉಂಟಾವನು. ಸೊ ಗೈಸ್, ದಾದನ ಜಿಂಜೇಲ್ ಜಪ್ಪೇಲು ಅಂತ ಪಂಪೇರು. ಸೊ ಇತ್ತು ದಾದ ಉಂಡು ಮೂಲು ಜಿಂಜೇಲ ಜಪ್ಪೇಲು, ಇತ್ತೆ. ಜಪ್ಪೇಲ ಅಂದ್ ಎಂಕುಲು ಚೂರು ಬನ್ನ ಲೇಟ್ ಆಂಡ್. ತೂಕ ಎಂಕ್ಲು ಎಂಚ ಮರವೈ ಪೂರ ಪೆಜ್ಜುವ, ಎಂಚಿನ ಪೂರ ಜಾಲಿ ಮಲ್ಪ, ಅಯ್ನ್ ಪೂರ ನಿಕಲ್ಡೆ ಶೇರ್ ಮಲ್ಪ. ಸೊ ನಮ್ಮ ಜಾಡೆ ಪೋಂದುಲ್ಲ ಅಲ್ತ ಪೋಪಿನವೇ ನಿಕ್ಲೇನ್ ತೋಜ ತೋಜಾವ ಗಾಯ್ಸ್. ಸೊ ಪೋಯ್. ಕ್ಲೀನ್. ಗಾಯ್ಸ್, ಎಂಕ್ಲೆಗ್ ಗೊತ್ತುಜ್ಜಿ ರೂಟು. ಪಿರಾವಡಂಜಿ ಉಡುಗೆ ತಿಕ್ಕಿ ಎಂಕ್ಲೆಗ್ ಸೈಕಲ್ ಬರೊಂದುಲ್ಲೆ ತುಲೆ ಆಯೆ ಪನ್ಪೆ ಇತ್ತು ಎಂಕ್ಲೆಗ್ ಎಂಚ ಪೋಡ್ ಬಂದು. ಸೊ ಪೋಯ್. ಜಪ್ಪೆಲ್ ತುಲೆ ಒಂದು ಫುಲ್ ನೀರು ಕಮ್ಮಿ. ಅಂದ್, ನೀರು ಕಮ್ಮಿ ಆತಂಡೆ. ಇಂಚಿನ ಫುಲ್ ನೀರುಂಡು ತುಲೆ, ತೋಜೊಂದುಂಡು ಅದೇ ನಿಕ್ಲೆಗ್. ಸೊ ನೆತ್ತುಲೆ ಹಿಡಿ ಪೋರಣ ಅಂದತೆ. ಅಲ್ಲ, ತೂತ ಅಲ್ವಲ್ಲ. ಅಗಲ್ ಪೋದಾಂಡ್. ಹೋಗುದ ನಿಕುಲು ಮರವೈ ಪತಿತ್ತು ನಾಕುಲು ಆತು. ಗಾಯ್ಸ್, ತೂಲೆ ಮೂಲ್ ಪ್ಲೇಸ್ ನಿಕುಲು. ಬೊಕ್ಕ ಎಂಕುಲು ನಿಕ್ಲೆಗ್ ನೆತ್ತ ಲೊಕೇಶನ್ ಪಾಡುವ. ಸೊ ಒಂಜಿ 4 ಗಂಟೆದ ಪೊರ್ತುಗು ಬಲ್ಲೆ ಗಾಯ್ಸ್. ಮರುವಾಯಿ ಪೆಜ್ಜಿಲೆ ಇಲ್ಲಡು ಮರುವಾಯಿ ಸುಕ್ಕ. ಲೊಕೇಶನ್ ಪನ್ಪ್ಲೆ. ಪಾಡುವ ಎಂಕುಲ ಡಿಸ್ಕ್ರಿಪ್ಷನ್, ಮ್ಯಾಪ್ ಲೊಕೇಶನ್ ಪಾಡುಗ. ಸೊ ಒಂದು ಬ್ರಿಡ್ಜ್ ಉಂಡು. ಎಕ್ಸಾಕ್ಟ್ ಲೊಕೇಶನ್ ಎಂಕುಲು ಪಾಡ್ದು ಬಿಡ್ಪ, ಒಲ್ಪ ಬೈದ ಅಂದು. ಭಾರಿ ಶೋಕದ ಬ್ರಿಡ್ಜ್ ಅತೆ ಮಾತ್ರ. ಸಸಿತ್ಲು ಬ್ರಿಡ್ಜ್ ಅತ್ ಮರುವಾಯಿ ನೆಟ್ ಅತ್ತಿಗೆ ಒಂಚೂರು ಎದುರು ಪೋಡ್ಗೆ. ಒಂಚೂರು ಎದುರ್ಬೋದು. ಫೀಲಿಂಗ್ ಎಂತ ಉಂಟು ಮರುವಾಯಿ? ಫೀಲಿಂಗ್ ದಾದ ಕರ್ಮ ತುಲಿ ಕರ್ಮ ಅವೆಂತ ಆಯ್ತು ಅವಸ್ಥೆ ತುಲಿ. ಆರು ಬೂರಿಯರು ಆಲೊರ್ತು ಸಾಕ್ಸ್ ಪಾಡ್ದು ಅಂತ ಒಂದು. ತಿಲ್ತು ತಿಲ್ತು ಸಾಕದು. ಬೇಗ ಪೋಯಿ, ಬೇಗ ಪೋಯಿ, ನೀರು ಮಿತ್ತು ಬರ್ಪುನ್ಗೆ ಅರ್ದುಂಬೋದು. ಒಂಜಿ ಗೋಣಿ ಜಿಂಜಾವ ಬರ್ಕ ಮಾರೆ. ಅತಿ ಟೈಟ್ ಪೋರೆ ಆವ. ಆಪುಣ ಆಪುಣ. ಮೆಲ್ಲ. ಸೊ ಗಾಯ್ಸ್, ಬರೋದಿಲ್ಲ ನಮ್ಮ ಮರುವ ಪಿಜ್ಜರ್. ಫುಲ್ ಮಾತ್ರ ನೀರು ಬರೋದುಂಡು. ಓಪಿನ ಏನು ಚಂದ ಗೊತ್ತಿದ್ದು ಮಾತ್ರ. ಮೊಬೈಲ್ ದಿವರ ಆಯ್ತದೆ. ಏ, ನೀರು ಬರೋದುಂಡಿಯಾ? ಈ ಓಣ್ ಮರುವೆ ಉಂಡು ಓಡು ಓಲು ನೆಟನಾ. ಬೇಗ ಬೇಗ ಪೋಲೆ, ಬೇಗ ಬೇಗ ಪೋಲೆ. ಅದೇ ನಮ್ಮ ಈತ ಬಂಗ ಬರೋಡಿತ್ತಲ್ಲ ದೇವಲು. ಮರುವಾಯಿ ಗೈಡ್, ಮರುವಾಯಿ ಗೈಡ್. ಎದುರು ಪೋಲೆ ಕಡೆ. ನಂದು. ಬಾಬಾ, ನಮ್ಮ ಮರುವಾಯಿ ಗೈಡ್. ಮರುವ ಗೈಡ್ ಹಾಲು ಮಾತಾಡ್ತಲ್ಲ ಗೈಡ್. ಮೇರೊಂಜಿ ಗೋಣಿ ಬತ್ತೊಂಬತ್ತಿನೇ ಕೊಂಜಿ ಮರುವ. ಬೇಗ ಪೋಯಿ ದಾಲ. ಅವು ಎಂಚ ಪನ್ನುಡಾ? ಏಕೆದುರು ಪೋಡು? ದಾದ ಖಾಲಿ ಸಂಕ ತಿಕ್ಕೊಂದುಂಡು. ಏನು ನೋಡಿದಿತ್ತು? ಮರ್ವೇಜಿ ಇತ್ತು ನಾನು. ಮಕ್ಕಳು ಇತ್ತೆ ಓಡೆ ಪೋತೀನಿ ಬಾಬಾ. ಯಾವಪ್ಪ ಅದು ಕರ್ಮ, ಈ ಶಂಕ ಒಂಜಿ ತಿಕ್ಕೊಂಡು. ಅಲ್ಪ ನೆಗ ತಿಕ್ಕುಜಿ. ಹಾ. ಎದುರು ಪೋಲೆ ಅಲ್ಪ ಅಲ್ಪ. ಪ್ರಮೋದನ ತಿಕ್ಕು, ಪ್ರಮೋದನ ತೂಲೆ ಬರೆ ಎಪ್ಪಡೆ ಗೊತ್ತು ಜಾನು. ಬಗ್ಗೋಡು ಬಗ್ಗೋಡು. ಇಜ್ಜಾ? ಉಂಡು ಉಂಡು ಪೋಲೆ. ನಿಕುಲೆಗ್ ಅಲ್ಪ ಆ ಉಂಡುದೆ ಉಂಡಾ? ನೀರು ಓಲುಂಡು ಪನ್ಲೆ. ಕಾರ್ದಡಿ ತುಂದು ಪೊಯ್ಯೆ. ಉಂಡಲ್ಲ ಗೊತ್ತು ಜೆಂಚೊಂದು ಮಾರುವಾಯಿ. ಒಂದು ಇಂಗ. ಒಂಜಿ ಮರುವ ಎಣ್ಣಲ ತಿಕ್ಕಡ್ ಮರ್ರೆ. ಕೈಯಡ್. ಉಲ್ಪಾಲೆ ಉಂಡು ಎದುರೆದುರು ಪೋಲೆ. Car ಇಂಚೆ ತಿಕ್ಕೊಂಡು ಕಾರ್ ಒಂದು ಅಲ್ಪ ಪಚ್ಚ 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 ಉಂಟು. ಯಾಕಂದ್ರೆ ನೆಟ್ಟದ ಹಾಲು ನೀರು ಇತ್ತಿಗ ಇಂಚೆನೆ ಇತ್ತನ. ಈರ್ ಬಗ್ಗಲೆಗೆ ವಿದ್ಯಾರ್ಥಿ ಪಚಕ್ಕ ಕುಲ್ಲು ಅಲ್ಪ. ಪೂಲೆ ಪೂಜಕ್ಕ ಪೂಲೆ ಅಲ್ಪ ಉಂಡು ಪೂಲೆ. ಉಂಡಾ? ಪೂಲೆ. ಉಂಡಾ? ಮಸ್ತ್ ಮಸ್ತ್ ಪೆಜ್ಜಿಲೆ. ಯಬಾ. ಅಂಚಿ ಉಂಡು ಪ್ರಮೋದನ್ನ, ಅಂಚಿ ಓಡು ಆಂಡ ಪರೊಂದುಂಡು ನೀರೆಗ್ ಪೋಡಿಗೆ ಹಾಕುಂಡು. ಆರ್ತುಲೆಗೆ. ವರನೆ ಬರ್ಪುಜಿ, ಬರೋದುಂಡಲ್ಲ. ಅವಳು ಪ್ರಮೋದನ ಕಾರ್ದಾಗ ತೂಲೆಗೆ ತಿರ್ತು. ಈ ಓಡೆ ಅಮ್ಮಡಿ ನನ್ನ ಮುಕ್ಕೋರ ಅಂದಿರಲ್ಪ ಬೋಲ್ಡ್ ದಾಲ್ ಇಜ್ಜಿ ಗಾಯ್ಸ್. ನೆಕ್ಸ್ಟ್ ಈ ಕಿಡ್ಮಿನ ಬರ್ಕ ಯಪ್ಪ. ಅಂದ ಆರ್ನ ಗೋಣಿದ ಪೊಲ್ತು ಸಾತಿ ಜಾತಿ ಎಂಕುಲು ಅಲ್ಪನಿಗೆ ಇಂಕುಲು ಅಕಲ್ ಬರ ಅಲ್ಪ ಗೆತ್ತೊಂದಿಲ್ಲ. ಡೌಟ್ ಆಪುಂಡು ಮೊಕಲೆಗಿತ್ತೆ ಮರವ ಇದು ಗುರ್ತಿಜ್ಜ ಅಂದ. ಅವು ಜೆತ್ತುನ ಅಂದ್ಯ ತಂಪುಗು ನನ್ನ ಬಂಡ್ರೆ ಆಪುಜಿ. ಹಾಂ, ಮುಲ್ಲ ಅಡಿಕ್ ಹೋಗುಂಡದು. ನಿಕುಲು ಇಂಚಪ್ಪನ ನಟ ಬಿಜಿ ಬಿಜಿ ಇತ್ತುನಾ? ಅಂದ ಅವು ಇಂಚನೆ ಮಿತ್ತು ಮಿತ್ತು. ಪನ್ನಗ ನಮಕ್ ಕಾರ್ ಇಂಚ ಫೀಲ್ ಆಪುಂಡು ಗೊತ್ತಾಂಡೆ. ಸೊ ಗಾಯ್ಸ್, ನಮ್ಮ ಮುಲ್ಪೊಡ್ದು ಪೋಡು ತುಲೆ ಮುಲ್ಪೊಂಜಿ ಕಿನ್ನ ಸಾದಿ ಉಂಡು. ಬ್ರಿಡ್ಜ್ ಹಿಡ್ದು ಒಂಚೂರು ನಮ್ಮ ತಿರ್ತು ಬರೋಡು ಈ ಸಾದಿಡು. ಸೊ ತುಲೆ ಈ ಓಣಿಡೆ ಪೋಡು. ಮುಲ್ಪತ್ತೆ ನೀರಿಜ್ಜಿ, ಬಯ್ಯ ಬಯ್ಯ ಆನಾಗ ಫುಲ್ ನೀರು ಬರ್ಪುಂಡು. ಸೊ ಮೊಕುಲು ಪೋತೇರಿ ಎದುರು. ಎಂಕಲ್ನ ಗ್ಯಾಂಗ್ ದುಂಬೆ ಪೋತುನ್ಗೆ. ಶ್ರಾವ್ಯನಕಲ್ನ ಗ್ಯಾಂಗ್ ಗೊತ್ತುಂಜಿ ಅಂಚು ದೇರ ಟಾಟ ಅಂತ ಒಂತಿಲ್ಲ ಕಾಂಡು. ಭಯಂಕರ ದೊಂಬುಂಡು ಮಾತ್ರ. ಅಂದಂದ ಅಲ್ಲಿ ಫೋನ್ ಎತ್ತೊಂದಿಜ್ಜಲ್ಲತೆ ಅಂದು ನಡ್ತೊಂದೆ ಪೋಪಿನ್ ಈ ಸಾದಿದೆ ಚಪ್ಪಲ್ ಮೂಲೆ ದೀತಿರತೆ. ಸೊ ಗೈಸ್, ತೂಲೆ ಏತ್ ದೊಂಬು. ಇಲ್ಲ ಗೈಸ್, ಈ ಸಾದಿಡೆ ನಡ್ತೊಂಪೋ ಎರಡಾಂಡು ಒಂದಿತ್ತೆ ಜಪ್ಪೆ ಇಲ್ಲ ಆತಂಡು. ಬೊಕ್ಕ ಬೊಕ್ಕ ಬಯ್ಯ ಅನಗ ಫುಲ್ ನೀರು ಬರ್ಪುಂಡು ಈ ಜಾಗಡ್ ಫುಲ್. ಈರ್ದಾಗ ನೀರಿಡ್ ಬರ್ಪುನು. ನೀರಿಗೆ ಜ್ವರ ಆತೆ. ದಾದಾಡು ಓ ಎನ್ನ ಮಗನೇ ಸೈಡ್ ಬರಿದೆ. ಓ ಗಾಯ್ಸ್, ಎಲ್ಲ ಕಡೆನೇ ಅವಳು ಮರೋ ಪೆಜ್ಜೊಂದಿಲ್ಲೇರು. ಇನಿ ಈ ವಿಡಿಯೋ ಮಲ್ತಿನ ಕೆಲಸ ಹೆಂಗೆ ಕೊಡ್ತೀರಿ? ಸೊ ಗಾಯ್ಸ್, ಎಂಗಲ ಶ್ರಾವ್ಯನ ಕುಲ್ಪುರ ಅಲ್ಪ ಬೈದರ್ ಬಂದು ಗೊತ್ತುಂಡ ಇಜ್ಜ ಗೊತ್ತು ಜಿಂಗ್ಲೇಜ್. ಸೊ ತೂ ಹೊಡಿತೆ ಅಲ್ಪ ಉಲ್ಲೇರ ತೂ ಕೆಲವು ಜನ ಉಲ್ಲೇರು ಕೆಲವು ಜನ ಅದು ಎಂಕ್ ಪನೊಂದು ನೀರು ತಾರು ಪಂದು ಎಲ್ಲ ಪೋಡಿಗೆ. ಸೊ ಹೋಯ್ ಗಾಯ್ಸ್, ಒಂಥರ ಖುಷಿ ಒಂದುಂಡು. ದೊಂಬೊಂದು ಮಾತ್ರ ನೋಡು ಆತೆ. ಈ ಸೈಡ್ ಬರೋಂಥ ನೀರಲ್ಲಿ ಉಂಡು ಅಲ್ಪ ಒಂಚೂರು ದೊಂಬುದ ನಡುಟೆ ಪೋದು ನಮ್ಮ ಮರುವೆ ಪಿಜ್ಜೋಡು. ಸೊ ಅಲ್ಪ ಮಸ್ತ್ ಜನ ಬೈದೆ ರೀತ್ ಪೊರ್ತು ಬರೋಡು. ಒಂಜಿ ರಡ್ಡರೆ ಮೂಜಿ ಗಂಟೆದ ಟೈಮ್ ಇಡು ಬರೋಡು. ಅದಾಗ ಮರುವಾಯಿ ಮಸ್ತ್ ತಿಕ್ಕೋಡು. ಎಂಕುಲು ಕೋಡೆ ದಾದ ಪಂಡ ಕೋಡೆ ಬನ್ನಗನೆ 5 ಗಂಟೆ ಆತನು. ಸೊ ಯಾನಿತ ನಡ್ಕೊಂಬರೋದಿಲ್ಲ ಈ ಸಾದಿ. ಈ ಸಾದಿ ಫುಲ್ಲು ನೀರಿತ್ತನು. ಅಂಚ ಅದು ಕೋಡೆಂಕ್ಲೆ ಮರುವಾಯಿ ಅತ್ತಿಕ್ಕಿಜ ನಾಲ್ ತಿಕಂಡೆ ಸೂಪ್ ಮಲ್ತ ಎಂಕಲ ಒಂಜಿ ದೊಡ್ಡ ಸೂಪ್ ಅಂತ ಕೊರಿಯರು. ಶ್ರಾವ್ಯ ಬರೋಂದಿಲ್ಲ ಒಲ್ಗೆ. ಬರಡು ಬರಡು ಯಾನೊಂಚೂರು ಅಕಲ್ ಅಲ್ಪ ತೋಜಾವೆ. So guys ಏನಾಡಲ್ಲ ಮುಲ್ಪ ಶಶಿಸ್ತು ಸ್ವಲ್ಪ ಇತ್ತಾರಡ ಬಲೆ ಮರವಾಯಿ ಪೆಜ್ಜಿಲೆ ಜಾಲಿ ಮನ್ಪ್ಲೆ ಪನ್ನಾಗ ಮಾತ್ರ ಒಂಚೂರು ಮೆಲ್ಲ ಬಲೆ ಕೋಡೆ ಬೂರ್ದು ಪತ್ತದ ಮಾತೆಂಗಲ್ಲ ಅಂಗಡಿ ಕೆಸರು ಕೆಸರು ಆದಿತ್ತ ನೀರಡೆ ನಡಪೋಡು ಗೈಸುಲೆ. ಈ ನೀರುಂಡತೆ ಈ ನೀರಡೆ ನಡಪೋಡು, ನೀರಡೆ ನಡತು ಜರಡ ತಾರು ದಪಂಡ ಅವು ಮಣ್ಣು ಫುಲ್ಲು ಕಾರ್ ದುಲೈ ಪೋಪುಂಡು. ತೂಕ ಗಾಯ್ಸ್ ಪೂರ ಶೋಕ್ ಅಂತ ಶಾಲ್ ಪೂರ ಪತ್ತ ಹೋದೆ ಯಾನೊಂಜಿಲ ವೆಜ್ಜಿದ್ದಿಜಿ ಪೂರ ಅಕುಲೆ ವೆಜ್ ಒಂದಿಲ್ಲೇರು. ಸೊ ನೆಟೆ ಮಸ್ತ್ ಜನ ಉಲ್ಲೇರು ಗಾಯ್ಸ್. ಇಕ್ಲೆಗ್ ಅಕಲೆನ್ ಪೂರ ತೋಚಾವೆ ಯಾನ್. ಯಾನ್ ದೂರ ತೂಪಿನ ಬಾರೆ ಒಂದು ನಿಪ್ಪುಲೆ ಅತ್ತೆ ಬತ್ತ ಮಾತೆರ್ನ ಒಚ್ಚ ಇಂಚಾಕುಲ ಅವಲಿಲ್ಲ ಬಿಟ್ಟಿದ್ರಲ್ಲಿ ಎಂಗಲ ಬರ್ತ್ಡೇ ಗರ್ಲ್ ನೀನಿ ಇಂತ birthday girl. Happy birthday to you. ಇಂದಾನೆ ದೂರ ತಂದಿನಿ. ಯಾನ್ ಕಾಲೇಜ್ ಎತ್ತೆತಾ. ಸೊ ಚಡ್ಡಿ ದಾಕುಲು ಪೂರ ಬರೋದಿಲ್ಲೇರು ದಾದಾ ಎಂಕುಲು ಡೌಟ್ ಆಂಡ್ದಿ ಒಂದು ನಿಕುಲ ಅತ್ತ ಬಂದು ಅಂದಿ ಎಂಕುಲು ಎಲ್ಲ ಏರ್ಲ ವೀಡಿಯೋಗೋಸ್ಕರ ಕಾಯ್ದಿರ್ತಂದುಲ್ಲೇರು ನೀನು ಸಂತ ಚಿಕ್ಕದಾದ ಮಾರೆ ಲುಂಗಿಡ್ ಬರ ಬೈದಿರಿ ಅಲ್ಲ ಮಾರೆ. ಏತ್ ಗಂಟೆ ಬೈದಿರಿ? 4 ಗಂಟೆ ಬೈದಾರಾ? 4 ಗಂಟೆಗೆ ಹೋಗಿ ರೇಖಾ ತುಲೆ ಗಾಯ್ಸ್ ಮಗು ಲೋಟ ಮಾಡ್ದೇರು ಅಲ್ಲ ಅಲ್ಲ ಬಿರ್ಕಿ ಅವ್ರು ಬಿರ್ಕೊಚ್ಚಿ ಬಿರ್ಕೊಚ್ಚಿ ಈಡೋಡ್ ಬರ್ತೇನೆ ಪೂರ. ನಿಂಗೆ ಲೈಟ್ ಬೀಳುತ್ತೆ ತುಲೆ ಗಾಯ್ಸ್ ನಿಂಗಲ್ಲ ಫ್ಯಾಮಿಲಿ ತುಲೆ ಇತ್ತೆ ಕಲಂಜಿ ಫೋಟೋ ತೆತ್ತೊಂದುಲ್ಲೇರು ಮರುವಾಯಿ ಮರುವಾಯಿ ಒಟ್ಟಿಗೆ ಒಂದು ಫೋಟೋ, ಮರುವಾಯಿಯೊಂದಿಗೆ ನಮ್ಮ ಕುಟುಂಬ. ಸೊಟಿ ಏತ್ ಬಜ್ಜಿಯಾರ್ ಎಂಚಿನ ಒಂದು ತಿನ್ಬೇಕು ಏತು ಕೊಡ್ತು ಗೊಬ್ಬರ ಬತ್ತಿನ ನೀರು ಫಸ್ಟ್ ಗೊಬ್ಬರ ಅಲ್ತಕ ಬೆಜ್ಜೋಡು ಫಸ್ಟ್ ಜಾಲಿ ಭಾರಿ ಶೋಕ್ ತಗೊಂಡಿಲ್ಲ ರಥ ಮಾತ್ರ ಇವರು ಬೊಲ್ದು ಬೊಲ್ದಾದು ಸೂರ್ಯ ಸೂರ್ಯ ಇರೇನು ಬೊಲ್ದು ಬಂದಿ ಮಧ್ಯ ಉಡುಪುನ ಗಾಯ್ಸ್ ತೂಲೆ ಮೂಲೊಂಜಿ ಒಂದೆಂಜಿನ ಶ್ರಾವ್ಯ ತೊಜ್ಜಿಗೆ ಪಂಡ ಒಂಜಿ ನೀರ್ದ ಟೈಪ್ ಉಂಟು ಮಾತ್ರ ಕಿರ್ಮುಂಗೆ ಗಾಯ್ಸ್. ತುಲೆ ಜೀವ ಉಂಡು ಮೂಲೊಂಜಿಂಡು ಮೂಲೊಂಜಿಂಡು ಹೌದಾ ಒಂಜಿ ಪುಗ್ಗದಲ ಪುಂಡತ ಪುಗ್ಗದಲ ಪುಂಡತ ಅಂದ ಕಿರ್ಮುಂಡತ ಇಜಿನ ಪುಡದೊಲಿ ಪಾಪದ ಹೇಗೆ ಅವಳ ಜೀವತ ಮರ್ವ ಇದೆ ಬೆಜ್ಜುಡ್ ಬಗ್ಗೆ ಇರು ಮರುವ ಐತಿನ ಯಾವೇನು ತಿನ್ರಿ ಅಪ್ಪಣ ಅಲ್ಲ ಬರ್ತೀವಿ ಸೇತುವೆ ದಾಟಿಲಕ್ಕ ಬರ್ ಅಂದ ಮಾರೆ ರಾಮ ಸೇತುವೆ ದಾಟಿಲಕ್ಕ ಅಮ್ಮ ಉಂಡ ಬಂಡ ಅಮ್ಮ ಉಂಡ ಅವಳು ಅರೆ ನಿಜ ಅಮ್ಮ ಉಲ್ಲೇರು ಅಮ್ಮ ಉಂಡಗೆ ಬಾಬಾ ಎತ್ತಿಕಂಡು ಶಾವಿಡ ಬಲೆ ಉಂಡು ತುಲೆ ಅಂತ ನೀರುಂಡ ಆರೇನಿ ಪಿರವದಾರ್ ಬರುವೇರ ಎತ್ತುವೇರ ಇಡಿ ಪಿರವದಾರ್ ಎತ್ತುವೇರ ಇಡಗಿನಿ ಮೊಗಲ್ ತಿಕ್ಕಿಯರು ಮಂಜುಳಾ ಆಂಟಿ ಬಾಬಾ ಮಂಜುಳಾ ಆಂಟಿ ಸಂಧ್ಯಾ ಆಂಟಿ ಸಂತು ಚಿಕ್ಕ ಪೋಯರು ಅಕುಲು ಮೂಜಿ ಮೂಜಿ ಗೋಣಿ ಮತ್ತ ಪೋಯರು ಇತ್ತ ಎಂಟಿಕೇರು ನಟೆ ಆ ಪೂರ ಪಟ್ಟರೆ ಗ್ಯಾಂಗರ್ ಗುಡ್ಡೆ ಇರಗೆ ತಿಕ್ಕಂಡು ನಾಲ್ ತೋಜ್ಜಿ ತಿಕ್ಕಣೆ. ಇವು ಹೌದು ಅದು. ಇಂಚ ದಿಕ್ಕು. ನಾಳೆ ತಿಕ್ಕೊಂದುಂಡ. ಅಕ್ಕುಲ ಐತೆ ಹೋಯ್ತು ಬತ್ತಿಲ್ಲ ತಿರ್ದಿ ಪೂಯಿನ ಅದಕ್ಕುಲು. ಏರು? ನಡ್ಕೊಂಡು ಪೋತೀನಿ ನಾನು ಸೈಡ್. ಅಲ್ಪದ ಪತ್ತೊಂದು ಬರ್ತೀನಿ ಎಂಟು ಡೌಟ್ ಅಕ್ಕಲು ಅಲ್ಪದಲ್ಲ ಮಿತ್ತು ಬೋತಾರ. ಇಜ್ಜಿ ಅಕಲ್ನ ಮೂಲೆ ಉಂಡಿಗೆ ಚಪ್ಪಲ್ ಮಾತ. ಅಲ್ಲಿ ಗೊತ್ತಾಕಲು ಅಲ್ಲಿ ತುಂಬ ಒಂದು ಇರ್ಬೋದು. ನೆಟ್ಟು ಸುಮಾರು ಉಂಟು. ಅಂದೆ. ಇದಂತೂ ಈಗ ತಿಕ್ಕುನ ಪಕ್ಕಡೆ ಉಂಟು. ತಿಕಡೆ. ಕಲಲಂ ಬೆಜ್ಜು. ಯಾಕಂದ್ರೆ ಬರ್ರೆ ಬೆರಿಕು. ಚುಚ್ಚಿನಿ. ಮಸಾಲೆ ಮಸಾಲೆ ಉಂಟು. ಎಂಚ ಒಂದುಂಡು ಲೈಕ್ ಆವೊಂದುಂಡ ಎಂಚ ನನ್ನ ತೇಟು ಪಿದೆ ಪೋಂದತ ಕೋಣಿಡ್ದು. ಸುಮಾರು ಒಂದು ಎಲ್ಲಿ ಎತ್ತಂಡು ನೀರು. ಅವು ಏರಿ ಒಟ್ಟೆ ಇದಿನೇಕ್. ಅವು ನಿಜ ಅದು ಬಾಲೆಟ್ ಅಂಚಿನ ಪದ. ಅಂದು ದಾರ್ನ ಕರೆಕ್ಟ್ ಉಂಡು. ಇಂಜಿನ್. ಅಲ್ಲ ಚೀಲ ತುಂಡಗ. ಏರ್? ಅಲ್ಲ ಕಾಸ್ಟ್ಲಿ ರಾತ್ರಿ. ಎನ್ನ ಕಾಸ್ಟ್ ಕುಂಟದ ಹೀರೋ. ಇದು ಬಂದಾಗ ಹೇಳ್ಬಿಟ್ಟಲ್ಲ. ಓ ಎಂದಿದ್ದು ಬಂದಾಗ. ಸಬ್ಜೆಕ್ಟ್ ಅದಿ. ದಾಲ ಪಾತಿರ್ಲ ಮಾರೆ. ದಾಲ ಪಾತಿರ್ಲಿ. ಅದೇ. ಎಂಚ? ಬಾರ್ದು ಉಂಡು. ಬಾರದಮ್ಮ ಯಾನಂತಿದೆ ಪೋಡ ಇರು ಪೂರ ವಿಡಿಯೋ. ಈರು ಅಂತಂದು ಇದು ಚಂಡಿ ಆವಡು ಪೂರ. ಯಾನ ಚಲ್ಲು ಅಲ್ಪ. ಚಲ್ಲ ಅತ್ತ ಈರು ಚಂಡಿ ಆಪಾರು ಇಂಚೆನೆ ಕುಲ್ದೆ ದೆಪ್ಪುಡು. ಅದೇ. ಆರು ಮುಗುಡು ಬತ್ತಿನಾರು. ಅರ್ಧ ಆದೊತ್ತಿ ಎಂಚಿನ ರಡ್ಡಾಣಲ್ ತಿಕ್ಕಂಡ ರಡ್ ರಡ್ಡಾಣಲ್ ತಿಕ್ಕಂಡ. ಕೌಟ್ ಪೋತ್ ಮಲ್ಪ ಪಕ್ಕಲ್ಲ ನಡುಟು. ನಡುಟು ಯಾನ್ ಇಂಚ ನಡ್ತೊಂದು ಪೋಡ ವಾಡಿ. ಪೋತ್ಬಲ್ಲ ಅಕುಲ. ಅಲ್ಲೇ ಏತು ತಿಕ್ಕಂಡ್ ತುಲೆ ಗೈಸ್ ಗೈಸ್. ಗಾಯ್ಸ್ నీకు ಅಲ್ಪ. ನೀರ್ ಅಡಿಟ ಕುಲ್ಲೋಡು ಅಡಿಟ ಕುಲ್ದು ಪೆಜ್ಜೋಡು ಅದಾಗ ಆತ್ ತಿಕ್ಕೊಂಡು ಅಲ್ಲೇ ತುಲೆ. ಅವೇ ನೀ ಪಾತ್ರ ದಿಕ್ಕಿನ ಕಲ್ದ ಅವನ್ ತುಲೆ ಗೈಸ್. ಏರ್ದಿ ಏರಿ ಅಕ್ಲಿ ಗೊತ್ತು ಜಿಗನ್ ಮರ ಆತ್ನ ಖಾಲಿ ಮಂಡೆ ತೋಜೊಂದುಂಡು. నువ్వులు ಹೊತ್ತಿ ಪೆಜ್ಜೊಂದುಲ್ಲೇರು ದಾದ ಪೆಜ್ಜೋರಂದು ಗೊತ್ತು ಜಗಡ್ದಿಂಚಿ ನೀನಿದೆ ಅಲ್ಲ. ಬರಡಿ ಎದುರು ಬರಡಿ ಎದುರು ಬರಡಿ ಕಾಲು ಅಲ್ಲ ಬತ್ತಲತ. ಮಗ ಇಂಚ ಇಂಚ ನಿಂದರೆ ಗೊತ್ತುಜಾ ಇಂಚ ಜೊತೊಂದು ಅಂದಂದಲ್ಲ ಇಂಚ. ಹಾ ಇಂಚ ಬಲ್ಲ ಇಂಚ ಬಲ್ಲ. ಪೆಜ್ಜರ ಮರವಾಯಿ. ಅತ್ತ ಸದ್ದ ಪೆಜ್ಜು ನೆಕ್ಕದಾಲಜ್ಜಿ ಈತು ಕೊಡ್ತು ಪೆಜ್ಜಿದ್ದೀನಿ ಅಂದ್ರೆ ಬರುವಾಯಿ ವೇಸ್ಟ್ ಅಪ್ಪ. ಮರುವ ಎಂಚ ಆಪಿ ಮಂದ ಒಂದು ಕ್ವಶನ್. ಹಾ ಎಂಚ ಆಬಿನಿ ಮರವಾಯಿ ಎಂಚ ಆಬಿನಿ? ಹಾ ದಾದ ಬಂದೆ ಬಂದೆ ಎಂಗಲ್ಲ ವೀಕ್ಷಕರಿಗಂತೂ ಬೋರ್ಡು ಇನ್ಫಾರ್ಮೇಶನ್ ಪನ್ ಪನ್ ದಾದ ಬಂತೀನಿ ಎಂಚ ಮರುವ ಎಂಚ ಆಬಿನಿ ದಾದ ಬಂತಲ್ದೆ ಶ್ರದ್ಧಾ. ಕೈ ಪಾಂಡ ಮರುವ ಯಾಪುಂಗೆ. ಕೈ ಬಾಂಡ. ಕೈ ಪಾಂಡ ಆಪಿಂಗೆ. ಒಬ್ಬ ಮಲ್ಲ ಮಂಡಿದಿ ನಿನ್ನ ಅಂದೆ ಓಲ ಆಯ್ತು ದೋಡು ಓಲ ಆಯ್ತು ದೋಡು ದೇಗ್. ಏ ಬಲ್ಲೆ ಇಂಚು ಬಲ್ಲೆ ನೀರ್ ನೀರ್ ಪರೊಚ್ಚಿ ಮಾರೆ ನಾನ ನೀರ್ ಪರೊಚ್ಚಿ. ಎಂಚ ಶ್ರದ್ಧಾ ಎಕಾಡ್ ದಿಂಚಿ ಬೆಜ್ಜ ಒಂದುಲ್ಲೇರು ಮಾರೆ ಇದೆ ಯಾರು ತುಲ ಆತ ಆಯಿಂದು. ತುಕ ತುಕ ಏತು ತುಕ ವಾ ಆವಲಿ. ಹಾ? ಹಾ. ಅಂದೆ ಅಂದ. ಹಾ. ಕೊಚ್ಚು ಕೊಚ್ಚು ಪಾತೆರುಂಡ? ಎಂಚ ಎಂಚ ಪಾತೆರುಂಡು ಮರ್ವೆ? ಎಂಚ ಅಂದ ಎಂಚ ಅಂದ ಈ ಪಾತೆರ್ ದೊಡ್ಬೋದು. ಹಾ, ಅವು ಜಿಯೋ ಪುಡತಿ. ಕಲ್ವೇರ್ ಬೈಕ್ ನಕುಲ್ ಬಿರ ಓದ್ತೀರಿ ಅಮ್ಮನ ಡೈಲಾಗ್ ಏಫಲ. ಓ. ಎಚ್ಚರಿಕೆ ಬಂದ ಬಿರ ಓದ್ತೀರಿ. ಆ ಅಂದು ಮಕ ಇನ್ಫಾರ್ಮೇಶನ್ ಗೊತ್ತಾವಚ್ಚಿ. ಆಜ್ ಬಿಡ್ತಾರೆ ತೋಜ್ಜಿ ತುಗೆ ಏತ್ ಬೆಜ್ಜಿಯಾರು. ಅಲತೆ ಅಲತೆ ಮಂಡೆಗೆ ಮೂಡ್ದು. ಏನ್ ಕರ್ತು ಗುಟ್ಟು ಬಾರ ಅಲ್ಲ ಪೂರ್. ಮರ್ವೆ ದಕ್ಕುರೇಟ್ ಖುಷಿ ಬೇಕು. ಜಾಲಿ ಆತ ಸದ್ದ ಅದು.